ಇದು ಬೇಕಿತ ಮಗನೇ. ಎಂತ ತಮ್ಮ ಅಷ್ಟು ಮೇಲೆ ಬಿಟ್ಟು ಬೇಜಾರದ ಸಂಗತಿ ಗುಲ್ಪರಿ ಮಾಡ್ಕೊಂಡಲ್ಲ ಅವರ ಫುಲ್ ಗಗತ್ತು ಹೋತಾ ಗಂಗರತ್ತು ಅವೆಲ್ಲ ಮಂಡ ಮಾರ್ನಿ ಗುಡ್ ಮಾರ್ನಿಂಗ್ ಎಂಕಲಿನಿ ಕಾಣ ಲಕ್ಕದು ಗೋಕರ್ಣ ಬೀಚ್ ಉಲ್ಲ ಓಮ್ ಬೀಚ್ ಉಲ್ಲ ಇನ್ನು ಕೆಲವು ಟ್ರಾವೆಲ್ ಉಂಡು ಕೋಡದ ವೀಡಿಯೋ ತುಯ್ಯಾರು ಕೋಡೆ ಟೆಂಟ್ ಪಾಡು ಬಾರಿ ಒದ್ದಡಂತೆ ಇನ್ನು 5 ನಿಮಿಷ ಟೆಂಟ್ ಪಾಡು ಅಂತೆ ಕಾಂಡೆ ರಾಪಕ್ಕ ಪಾಡಂದುಲ್ಲೆ. ಗುಡ್ ಮಾರ್ನಿಂಗ್ ಗುಡ್ ಮಾರ್ನಿಂಗ್ ನಿತಿನ್ ಆಲ್ಬನಿಯಾ ಧ್ಯಾನ ಆಲ್ಬನಾ ಮುಲ್ಪ ಎಂಕಲ మీరు పుచ్చరగొల్దిన టైం ల్యాప్స్ తీస్తారు మొబైల్. గుడ్ మార్నింగ్ నితిన్ గుడ్ మార్నింగ్ ಏನು ಆಲ್ದ ವೆರಿ ಗುಡ್ ಮಾರ್ನಿಂಗ್ ಸನ್ ರೈಸ್ ಕ್ಯಾಪ್ಚರ್ ಮಾಡ್ಬರಿಗ ಯೂಟ್ಯೂಬರ್ ನಾಗಲೇ ಬೋಡತ್ತ ಮಾರ ಎಂಜ ಓಮ್ ಬೀಚ್ ಎಂಜ ಸೂಪರ್ ಸೂಪರ್ ಸ್ಟೇ ಬ್ರ ಎಂಜ ಸ್ಟೇ ಮಾತ್ರ ಈ ನಿನ್ನ ಮಧ್ಯಾಹ್ನ ರಾತ್ರಿ ತಿಗಾಲಿ 2 ಗಂಟೆ ಲಾಕದ್ 2 ಕಾಲ ಆತಂಗೆ ಅವ್ರಿಗೆ ಬನಂದಿಲ್ಲ ಅವ ನೀರ್ದ ಟ್ಯಾಪ್ ದ ಸೌಂಡ್ ಆತು ಗಟ್ಟಿ ಬಿಡಿ ಅನ್ನ ಹೌದೌದು ರೌಂಡ್ದ ಇಟ್ಸ್ ಸನ್ ರೈಸ್ ಓ ಕೆಂಪು ಪೂಡು ಮುಂದೆ ನಾವು ಮುಂದೆ ಕಾಣೆ ಬೇಗ ಲಕ್ಕೊಡು ಅಂತ ನಂಬರ್ ಮಾತ್ರ ತೋಜಿನ ಮುಲ್ಲ ತೋಜಿನ ಕಾಡು ಬಿಡಿ ಲಕ್ಕೊಂಡು ಓ ಮುಲ್ಲುಂಡ ಪುಣ ಪೂರಗೋಡಿಲುಂಡು ಸನ್ ರೈಸ್ ಪೂರಗೋಡಿಲುಂಡು ಏ ಹಬೀಬಿ ಎಂಗ್ಲ ಎಂಚಪತ್ತ ಇಂಚಿ ದಾದ ಕತೆ ಒಂದು ತೋಡಂಡ ಹಿಂಗೆಲ್ಲ ವೀಡಿಯೋ ನೆಕ್ಸ್ಟ್ ಬರೋಂದುಂಡು ಈಗಲ್ ಮಾತೇರಲ್ಲ ಫಸ್ಟ್ ಹಿಡ್ದು ವೀಡಿಯೋ ತೊಗೊಂಬೋಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಗೋಕರ್ಣ ಎಂಗಳು ನಿತ್ತ ಕಿಂಜ ಪ್ರೋಮೋ ವಿಡಿಯೋದ ಶೂಟಿಂಗ್ ಆಂಡ್ ಪೂರ ಶೂಟಿಂಗ್ ಮಲ್ತದಿತ್ತ ಟೆಂಟ್ ಮಾಡ್ತಂದಿಲ್ಲ ನನ್ನ ಎಂಕಲು ಒಂಜಿ ಕೆಲವು ಯಾಣ ಪೋರಂಡು ಯಾಣ ಪಿದಾಡ್ನಿ ನೀರು ಮುರ್ಕ ರಂಡಿಗೆ ಮೀರಂಡಿಗೆ ನೀರು ತುಕ ಒರಿ ರೆಡಿ ಅತ್ತೆ ಲಾಗಿಲೇ बहकी सभी जुबां है हम हैं हजारों में. ಹಲೋ ವೆಲ್ಕಮ್ ಬ್ಯಾಕ್. ನಿಗಲ್ ತಗೋಲಿ ಸೆಟ್ ಆತ ಎಂಕಲ್ ಡೇ 2 ಒಂದು ಸೆಕೆಂಡ್ ಎಪಿಸೋಡ್ ಕಂಟಿನ್ಯೂ ಆವೊಂದುಂಡು ಒಂದು ಎಪಿಸೋಡ್ ತಗೋಲಿ ಎಂಕಲ್ ಆಂಡ್ ಗೋಕರ್ಣದ ಒಂದು ಎಂಕಲ್ ರೂಮ್ ಕೋಡೆ ನೈಟ್ ಸ್ಟೇ ಆತಿನ ರೂಮ್ ಹೊಡೆದು ಎಂಕಲ್ ಪಿದಾಡೊಂದಿಲ್ಲ ರೆಡಿ ಆತನ ಫುಲ್ಲು ಪ್ಯಾಕ್ ಆತನ ರೆಡಿ ಲೈಟ್ ಚಾ ಪರ ಪಿದಾಡೊಂದಿಲ್ಲ ಎಸ್ ಮುಂತರು ನಾನು ಪಿದಾಡ್ದು ಯಾನ ಪೋರಗುಂಡು ಒಂದು ಗೋಕರ್ಣ ರೆಡ್ ಬೀಚ್ ಉಂಡು ಇತ್ತೆಂಕಲ್ ಹಾಫ್ ಮೂನ್ ಕೋಡೆ ಟ್ರೆಕ್ಕಿಂಗ್ ಮಲ್ತ ಓಮ್ ಬೀಚ್ ಸ್ಟೇ ಆದಿತ್ತ ದಾಲೆತ್ತಿಜಿಗೆ ಇತ್ತೆಂಕಲ್ ಕೂಡ ರಡ್ಡ್ ಬೀಚ್ ಒಂಜಿ ಕವರ್ ಮಲ್ತೆ ಪೋಪ ದೇಪಂಡ ಗೋಕರ್ಣ ಬರ್ತದ ಮಿಸ್ ಮಲ್ಪರೆ ಮನಸಾಬುಜಿ ಕೂಡ್ಲೆ ಬೀಚ್ ಎಲ್ಲ ಪ್ಯಾರಡೈಸ್ ಬೀಚ್ ಎಲ್ಲ ಎಂಕಲ್ ಒಂದು ವಿಡಿಯೋ ಕಂಟಿನ್ಯೂ ಆಗಿ ಪೋಪುಂಡು ಕೂಡ್ಲೆಲ್ಲ ಪ್ಯಾರಡೈಸ್ಲ ಅಂಚನೆ ಅಲ್ತರ್ದು ಯಾನ ಟ್ರೆಕ್ಕಿಂಗ್ ಬಂದಿಲ್ಲ ಡೇ 2 ಒಂದು ಮಾತು ತಗೋಲಿ ನಿಗಲ್ ಎಂಕಲ್ ಕೋಡೆ ಸ್ಟೇ ಆತಿನ ರೆಸ್ಟೋರೆಂಟ್ ಒಂದು ತಗೋಲಿ ಬೀಚ್ ವ್ಯೂ ಪೂರ ಲಾಯ್ಕೊಂಡು ಎಂಕಲ್ ಇತ್ತ ಪ್ಯಾಕ್ ಓವರ್ ಮತ್ತೊಂದಿಲ್ಲ ಎಸ್ ಎಂಕಲ್ ಗೆಟ್ ರೆಡಿ ಟು ನೆಕ್ಸ್ಟ್ ರೈಡಿಂಗ್ ಪ್ಲೇಸ್ ನಿಗಲ್ ಗೋಕರ್ಣ ಬತ್ತಾರ್ಡ ಓಮ್ ಬೀಚ್
ಓಮ್ ಬೀಚ್ ಸ್ವಲ್ಪ ಸೀದಾ ತಿರ್ತು ಬರ್ತು ಲಾಸ್ಟ್ ಎಂಡ್ ಪಾಯಿಂಟ್ಸ್ ನಿಗಲಿಗೆ ಮಸ್ಟ್ ರೆಸ್ಟೋರೆಂಟ್ ಕೆಫೆ ತಿಕ್ಕೊಂಡು ಐಟ್ ಇಂಕ ಸೆಲೆಕ್ಟ್ ಮಾಡಿದ್ದೀನಿ ಓಂ ಶಾಂತಿ ಕೆಫೆ. ಸ್ವಲ್ಪ ಫುಡ್ ಎಡ್ಡೆ ಅವೈಲೇಬಲ್ ಉಂಡು, ಬೊಕ್ಕ ರೂಮ್ಸ್ ಅವೈಲೇಬಲ್ ಉಂಡು. ಲೋ ಕಾಸ್ಟ್ ಬಜೆಟ್, ತೊಂದರೆ ಇಜ್ಜಿ ಸ್ಟೇ ಅವಲಿ ತೋಲಿ ನಿಗಲಿ. ಏನ ನಥಿಂಗ್ ಕ್ವೈಟ್ ಡಿಫರೆಂಟ್, ಬೆಟರ್ ದನ್ ಹಾಫ್ ಮೂನ್ ಬೀಚ್. ಅದು ಅವನು ಬೀಚ್ ಲಾಯ್ಕ್ ಉಂಟಾ? ಹಾಫ್ ಮೂನ್ ಹಿಡಿದು ಕುಡ್ಲೆ ಬೀಚ್ ಲಾಯ್ಕ್ ಉಂಟು. ನಮ್ಮ ಕಡೆ ಮೂಲ ಸ್ಟೇ ಆದಲ್ಲ ಲಾಯ್ಕ್ ಉಂಟು ಬೀಚ್ ನೋಡಿದ್ರೆ. ಮೂಲ ಫೈರ್ ಕ್ಯಾಂಪಿಂಗ್ ಇತ್ತು ಕೂಡ್ಲೆ. Everything just feels like a test that I fail, so depressed when I can't seem to get out. But something deep inside won't let me quit. I swear that I'm inspired by all this shit. Tell me that I can't and I won't. That's what guides me the most. Your lies, I'll do what I want. The gas in the back of the set, never leave. She's so bad, she done made the bed. The gas in the back of the set, never leave. ಈಗಲೂ ಕೂಡ್ಲೆ ಬೀಚ್ ಹಿಡಿದು ರಿಟರ್ನ್ ಪೋಂದಿಲ್ಲ. ನನ್ನ ಲಾಸ್ಟ್ ಒಂಜಿ ಬೀಚ್ ಗೋಕರ್ನಡು ಒಂದು ಹಾಫ್ ಮೂನ್ ಬೀಚ್ ಕಂಪೇರ್ ಮಾಡ್ತಾನೆ ಒಂದು ಬೀಚ್ ಓಕೆ ಉಂಡು. ನೆಕ್ಸ್ಟ್ ಈಗ ಪ್ಯಾರಡೈಸ್ ಬೀಚ್ ಪೋಂದಿಲ್ಲ, ಒಂದು ಮುಲ್ತ ಲಾಸ್ಟ್ ಬೀಚ್ ಅಡೆ ಪೋಯಿ ಬೊಕ್ಕ ಅಲ್ತ ಅದು ಎಂಕಲ್ ನೆಕ್ಸ್ಟ್ ರೈಡ್ ಪಿತಾಡೊಂದಿಲ್ಲ. ಎಂಕಲಿತ್ತ ಪ್ಯಾರಡೈಸ್ ಬೀಚಿಗೆ ಹೋಯ್ತಾ ಆಫ್ ರೋಡ್ ಸುಮಾರು ಇತ್ತು. ಆಫ್ ರೋಡ್ ಮಲ್ತದಿತ್ತ ಕೂಡ ಟ್ರೆಕ್ಕಿಂಗ್ ಮಲ್ಪುಂಡಿಗೆ 15 ನಿಮಿಷದ ಆದಿಂಡು ಬಂಡಿರು ಓಪಿನ ಬಡ್ಚೆ ಗೊತ್ತಿದ್ದಿ ಸಾಕಾತನ ಕೂಡ ಕೆಲವು ಕೋಡಿ ಪೋರಂಡು ಅಂಡ ಕೆಲವು ಸ್ಕಿಪ್ ಮಲ್ತದ ಎಂತೂ ಬೈದ ಪೂರ ಬೀಚ್ ತೂದು ಬೋಡು ದರ್ಶನ ಬಂಡೆ ಅಂಚೆ ಎಂಕಲ್ ಪೂರ ಬತ್ತಿ ಬಕ್ಕ ಪೂರ ತೂದು ಬೋಡ್ಗೆ ಐಕ್ ಇತ್ತ ಪಿದಾಡ್ದ ಟ್ರೆಕ್ಕಿಂಗ್ ಮಲ್ಪರೆ 2 ಜನ ದುಂಪೋತಿರು ಎಂಕಲಿತ್ತ ಪೋಂದಿಲ್ಲ. ಎಂಕಲ 2 ಜನ ಬೈದಿನಾಗಲು ಬ್ಯಾತ ಗ್ರೂಪ್ ಸೇರಿದೇರು ಅಕಲು ದುಂಪು ಪೋಂದಿಲ್ಲ ಅವ್ರು ಬ್ಯಾತ ಗ್ರೂಪ್ ಬಿಡು ಬಿಡ್ದು ಹೋದ್ಯಾರ. ಸ್ವಲ್ಪ ಏಳು ಮೇ ಬರಬೇಡಿ ಏಳು ಒಂದು ಜಾರು ನಮ್ಮ ಏ ಮೆಲ್ಲ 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 ನೋಡಿ ನೋಡಿ ಜಾರು ನಮ್ಮ ಹತ್ರ ಪ್ಯಾಂಟ್ ಗಿಂಟ್ ಪೂರ ಕಲೆ ರಾಜ್ಕುಮಾರ್ నీకు సొరకు పోడిది వరకు పులి అవును పోడి అయికి ಮೂಲ ಬೀಚ್ ಬರ್ತೀನಿ ನಾನು ಮಲ್ಲ ಸಾಹಸ ಏಂಚಿನ ಟ್ರೆಕ್ಕಿಂಗ್ ಮಾರೆ
நம்ம உடுசி இதை டைரெக்ட் பீச் வரப்போம். இந்த பீச்சு போட்டு காரத்தூள் போடும். ಫೈನಲಿ ಬೀಚದ ಸೌಂಡ್ ಕೇನೊಂದುಂಡು ಬೀಚ್ ಬತ್ತನು ನನ್ನ ಪಿರ ಪೋರೆ ಮಾತ್ರ ಒಂತ ರೆಸ್ಟ್ ಮಲ್ತೆ ಪೋಡು ಗಂಟೆ 10 ಇತ್ತೇನೆ ನನ್ನ ಇಂಕಲ್ ಯಾಪ ನೆಕ್ಸ್ಟ್ ಯಾಣ ಪೋಪಿನ ಗೊತ್ತು ಯಾಣ ಕೂಡ ನಡಪರೆ ಉಂಡಿಗೆ 2 ಕಿಲೋಮೀಟರ್. ಫೈನಲಿ ಬೀಚ್ ತೋಜಿಂಡು ಪ್ಯಾರಡೈಸ್ ಬೀಚ್ಗೆ. ಹೋಯ್ ಏರಿಲ್ಲ ಟೆಂಟ್ ಪೂರ ಪಾಡ್ರತ್ತಲ್ಲ ಅವ್ಲು ಪರ್ಮಿಷನ್ ಇಜ್ಜಿ ಓಮ್ ಬೀಚ್ಡ್ ಮೂಲ್ ಬರಲಿ ಮೂಲ್ ಟೆಂಟ್ ಪಾಡ ಪರ್ಮಿಷನ್ ಉಂಡು ಪ್ರೈವೇಟ್ ಬೀಚ್ಡ್ ಅಂತ ಮುಗಿಡೆ ಬರಲಿ ಮುಲ್ಪ ಬೀಚ್ಡ್ ಪ್ರೈವೇಟ್ ಟೆಂಟ್ಲ ಉಂಡು ಅವೈಲೇಬಲ್ ಉಂಡು ರೆಂಟ್ಗೆ ಕೊರ್ಪೇರು. ಬೊಕ ದಾಲಜ್ಜಿ ಗಾಲಿ ಬಂಡೆ ಕೋಡೆ ಇಂಚ ಉನ್ನೆನೆ ತೂಪಿನ ಎಗ್ಲು ಆಕ್ಚುಲಿ ಅದು ಪ್ಯಾರಡೈಸ್ ಬೀಚ್ ಟ್ರಕ್ಕಿಂಗ್ ಮಿತ್ ಬರ್ಪಿನ ಪ್ಲಾನ್ ಇತ್ತಿಜ ಕ್ಯಾನ್ಸಲ್ ಮಾಡ್ತು ಬೋಪಿನ ಇಟ್ಟಿದ್ದ ಬಕ್ಕ ಗೋಕರ್ನಾಡು ಶುರು ಬಂದಾಗ ತಿಕ್ಕೊಂಡು ಪ್ಯಾರಡೈಸ್ ಬೀಚ್ ಎಂಕಲ್ ಮಾತ್ರ ಲಾಸ್ಟ್ ಬರ್ತೀನಿ ಪಿದಣ್ಣಾಗ. ಪ್ಯಾರಡೈಸ್ ಬೀಚ್ಗೆ ರೂಟ್ ಬತ್ತಾಡ ಚೂರು ಲಾಂಗ್ ಉಂಡು ಒಂಜಿ 2.5-3 ಕಿಲೋಮೀಟರ್ಸ್ ಉಂಡು. ಆಫ್ ರೋಡ್ ಮಸ್ತ್ ಅವ್ಳು ಬತ್ತು ಬೈಕ್ ಪಾರ್ಕ್ ಮಲ್ತದೆ ಬರ್ಪಿನಂಡ ಟ್ರಕ್ ಮಲ್ತೊಂಬರೋಡು ಟ್ರಕ್ಕಿಂಗ್ ಬತ್ತದು ಒಂದು 15 ಮಿನಿಟ್ಸ್ ಬರ್ರೆಗೆ ಉಂಡು 15 ಮಿನಿಟ್ಸ್ ಪೋರೆಗೆ ಹಾಕೊಂಡು ಬರೋಲಿ. ಬಟ್ ಬೆಟರ್ ಉಂಡು ಕೆಫೆಟೇರಿಯಾ ಉಂಡು ಪ್ರೈವೇಟ್ ಟೆಂಟ್ಸ್ ತಿಕ್ಕೊಂಡು ಕ್ವೈಟ್ ಬೆಟರ್ ದ್ಯಾನ್ ಹಾಫ್ ಮೂನ್ ಬೀಚ್. ಓಕೆ ಅಂಚಿನ ಪೂರ ತೋಲಿ ಸಹ್ಯಾದ್ರಿ ಬೆಟ್ಟಲ್ ಪೂರ ತಪಸ್ವಿಲ್ ಪೂರ ಇತ್ತೆ ರೈಟ್ ಬೊಕ್ಕ ಇಂಚಿಡೊಂದು ಶಿಲಾ ಒಂದು ಬಂಡೆಲ್ ಪೂರ ನೆಟ್ ಮಸ್ತ್ ಶಿಲಾ ಪೂರ ಕೆತ್ತಿದ್ದೀರಿ ನೀವು ತೋಲಿ ಅಬ್ಸರ್ವ್ ಮಾಡಿದರೆ ಇಜ್ಜ ಗೊತ್ತಿಜ್ಜಿ ನೆತ್ತ ಕಲ್ಲ ಡಿಫ್ರೆನ್ಸ್ ಉಂಡು. ಓಮ್ ಬೀಚಿದ ಕಲ್ಲ ಡಿಫ್ರೆನ್ಸ್ ಉಂಡು ತೋಲಿ ನಿಮಗೆ ಚೇಂಜಸ್ ನೆಟ್ ಗೊತ್ತಾಗ್ಬೋದು. ಅಬ್ಸರ್ವ್ ಮಲ್ಪುನಾಗ ಕರೆಕ್ಟ್ ಅಬ್ಸರ್ವ್ ಮಾಡ್ತಾನೆ ಗೊತ್ತಾಗ್ಬೋದು. ಕಲ್ವ ಚೇಂಜಿಲ್ಲ ಉಂಟು ಬೊಕ್ಕದಾಲಜ್ಜಿ ಅದೇ ನೀರು ಅದೇ ಮರಳು ಜನ ಸಾಕಾರವಷ್ಟೇ ನೋಡಲು ಚಂದ ಅಷ್ಟೇ. ಬರ್ರೆ ಮಾತ್ರ ಮಸ್ತ್ ಸಾಕಂಡು ಒಂದು ಟ್ರೆಕ್ ಮಲ್ಪರೆ ಮಾತ್ರ ಇಂಚ ಮಂಗಲಕ್ಕನೆ ಮರಾಠ ಕೂಡ ಮರ ಸಾಗಿದ್ದು ಈಚಿನ ಟ್ರೆಕ್ ಮಲ್ಪರೆ ಆಪುಜಿ ಒಂದು ಬಂಗೊಂಡು. ಓಹೋ ಫುಲ್ ಗಗತ್ತು ಹೋತ ನನ್ನ ಹತ್ತಿರ ನಾ ಏತು ವಿಡಿಯೋ ಮಲ್ಪ ಗೊತ್ತಜ್ಜಿ ಗಂಟೆ ಎತ್ತ ಖಾಲಿ 10 ಐನಿ ಮಂಗೆ ಅಲ್ತದ್ದು ಕಲ್ ತಕೊಂಡು ನಿನಗೆ ಪೋಪ ಮಾರೆ ನಂಗೆ ಕುಲ್ಲರ್ ಇದ್ದಂಗಲ್ಲಿ ಪೋಪ ಕಾಯ್ದಾಕ್ನು ಮಾರೆ ಸಾಕಾಂಡು ಒಂಜಿ ತಿಂಡಿ ತಿಂದು ನಾನು ಫಾಲ್ಸ್ ಏಜಿಂದ ಯಾಣ ಹೋಗಿದ್ದು ಫಸ್ಟ್ ಫಾಲ್ಸ್ ಹೋಗಿ ನಾನು ನೆಟ್ಟದು ಹೋಗಿದ್ದು ತಿಂಡಿ ತಿಂದು ಬೆಸ್ಟ್ ಅವು ಫಸ್ಟ್ ತಿಂಡಿ ತಿನ್ನಪ್ಪ ಬೊಕ್ಕ ಸಿಕ್ಕುವ ಮೂಲೊಂಜಿ ಬ್ರೆಡ್ ಆಮ್ಲೆಟ್ ಮಲ್ತ್ಕೊರಿ ದೇಸಿ ಫುಡ್ ಸ್ಟೈಲ್ ಇನ್ ಇಂಡಿಯನ್ ಸ್ಟೈಲ್ ಆರ್ಡರ್ ಮಾಡ್ತೀನಿ ಅದು ಬುಲೆಟ್ ಮಲ್ತು ಕಾಡೆ ದಾಟಿಲಿ ಇನ್ನಿತ ಮುಲ್ಪ ಪ್ಯಾರಡೈಸ್ ಬೀಚ್ ಬಾರಿ ಇಟ್ಟೊಂದು ರೆಸ್ಟೋರೆಂಟ್ ಬಾರಿ ಹೆಲ್ಪ್ಫುಲ್ ಇಲ್ರಿ ಮುಲ್ಪ ಹಂಗ್ರೆ ವೇಪರ್ ಪಂಡರು ಕುಡಂಜಿನ ಏನೋ ಬೀಚ್ ಕುಡಂಜಿನ ಬೀಚ್ ಅವೇನೋ ಉಂಡು ಒಂಜಿ ಕುಡಂಜಿ ಬೀಚ್ ಉಂಡಲ್ವ ಲೈಟ್ ಹೌಸ್ ಬರೋಂಡಿಗೆ ಮುಲ್ಪ ಬರೀ 5 ನಿಮಿಷ ನಾಡಪರೆ ಬಂದಿರ ಎಂಗಲ್ ಪೋಂದಲ್ಲ ಅಡಿಗೆ ಲೈಟ್ ಹೌಸ್ ಉಂಡಿಗೆ ಅಲ್ಪ ಎಂಕಲ್ ಒಂಜಿ ಗೈಡ್ ಸಿಕ್ಕಿದ್ದಾರೆ ಎಂಗಲ ಗೈಡ್ ಮೆಲ್ಲ ಹೋಗ್ಲಿಕ್ಕೆ ಆಯ್ತಾ ದಸಂ ಬಲೆ ನನ್ನ ಬತ್ತ ನಾನು ಲೈಟ್ ಹೌಸ್ ಹೋಗ್ತೀನಿ ಲೈಟ್ ಹೌಸ್ ಒಳ್ಳೆ ಮಿತ್ತು ಹೋಗಿ ಬಿಡ್ಚಿ ಸುಮಾರು ದೂರ ಸ್ವಲ್ಪ ಒಂದು ನಿಮಿಷ ಸೈಕಲ್ ಕೊಡೋದಿಲ್ಲ ವಾಪಸ್ ಅಂಬಿ
ಏರಿ ಅಂಬಿ ಓರಿಡ ಹಾಲು ಬರಪ್ರಿ ಅಗಲ್ಕೇನೋ ಗೇನೋ ಪೋಯ್ರ ಮಾರೆ ಅಗಲ್ ಎಂತ ಪೋಯ್ ಆಟ ತೋಯ್ರ ಒಂಜಿ ಬಂಜಿ ಗಟ್ಟೆ ಏನೋ ಖುಷಿ ಆಂಡ್ ಇಜ್ಜಿಂಡ ಮೂಲು ಪೋಪ್ಲಕತ್ತು ಜಂಕಲ್ ಪ್ಯಾಚ್ ಆದವರ ಒಂದು ವೆಲ್ಕಮ್ ಬೀಚ್ ಮತ್ತೆ ಕಂಡದ ಮಧ್ಯಡು ಪುರ ಪೋಡು ಮೆಕ್ ಕಂಡದ ಮಧ್ಯಡು ಪುರ ಪೋದು ಪೊನಿಡು ಪುರ ಪೋಡು ನಮ್ಮ ಇಲ್ಲದಲ್ಪನೆ ಪೋಯಿನಕ್ಕ ಅವನುಂಡು ಏ ಮುಂದೇನೆಯಾ ಏ ಎರೋ ಎರ್ಮೇನವು ಎರ್ಮೇನಾ ಕಮಲ ಇಡಪ್ಪನು ಫುಲ್ ಕೈ ಕಂಜಿಲ್ಲ ಕಂಡೋಡು ಉತ್ತರ ಕನ್ನಡದ ಬೆನ್ನಿದ ಕಂಡಲ್ ಬ್ರ ಯಾವ ಏರು ನೆಟ್ಟು ಜೇದಿನ ಒಯ್ಡು ಜೇದಿನ ಕೆಸಡು ಜೇದಿನ ಅವಳು ಒಂಜೇರು ಊರವಳು ಪುನೀತ್ ಅಭಿಮಾನಿಗಳಿಗೆ ಗೋಡೆ ಎತ್ತಿರತ್ತ ಒಂದು ವಿಡಿಯೋ ಮಾತ್ರ ಒಂಚೂರು ಮಲ್ಲ ಅವು ಆಂಡ ಒಂದು ಪುರ ವ್ಯೂ ಖುಷಿ ಆಯ್ತು ತೂವರೆನಿಗಳಿಗೆ ಒಂದು ಹಾಂ ಒಂದು ಪುರ ತೂವರೆನಿಗೆಲ್ಲ ಇರೋ ತೋಜೋಜೀರ್ ಇತ್ತೆ ಇನ್ನ ಬತ್ತು ನಂಜಿ ಓನ್ ಲೈಟ್ ಹೌಸ್ ವಾ ಮಿತ್ ಕೂಡ ಅದು ತೂವರೆ ಸಿಕ್ಕಂದ ಮೇಲೆ ತುಂಬ ಹೋಗ್ಲಿಕ್ಕೆ ಉಂಟಾ ಕಾಣುದಿಲ್ಲ ಮರ ಲೈಟ್ ಹೌಸ್ ಎಲ್ಲಿ ಈ ಕಡೆ ಯಾವ ಕಡೆ ಇರ್ತದೆ ಅದು ಈ ಕಡೆ ಅಲ್ಲ ಇಲ್ಲಿ ಬರ್ತದ ಆ ಕಡೆ ಎಂಡ್ ಹೋಗ್ಬೇಕಾ ಕಾಣ್ತದ ತುಂಬ ಉಂಟ ಮೇಲೆ ಈಗ ತೋಲಿ ಅಲ್ಲಿ ಅಡ್ಡ ತಾರದ ಮರ ತೋದಿನ ಜೂಮ್ ಅಲ್ಪ ಆಯ್ತು ಅಲ್ಪ ಒಂಜಿ ಕೆಂಪುದ ಒಂಜಿ ಟೊಪ್ಪಿದಲ್ಲ ತೋದಿನ ನಡುಟು ಆಯ್ತು ಲೈಟ್ ರೇಡಿಯೇಷನ್ ಬರ್ಕೊಂಡು ಅವೇ ಅವೇ ಬತ್ತಿನ 15 ನಿಮಿಷ ಮಿತ್ತು ಊರಂಗೆ ಉಂಡು ಐಟ್ ಒಂದು ಬತ್ತಿಂದ ಹೆಸರೆಂತ ಬೆಲ್ಕನ್ ಬೀಚ್ ಉಂಡು ವ್ಯೂ ಒಂತೆಲ್ಲ ಹಾಕೊಂಡು ತೋಲಿ ಹಲೋ ವೆಲ್ಕಮ್ ಬ್ಯಾಕ್ ಆಂಡ್ ಫುಲ್ ಬೀಚ್ ಕಂಪ್ಲೀಟ್ ಮಾಡ್ದ ಗೋಕರ್ಣದ 4 ಬೀಚ್ ಪ್ಲಸ್ ಒಂಜಿ ಎಕ್ಸ್ಟ್ರಾ ಆಂಡ್ ಅವು ವ್ಲಾಗ್ ತೂಲೆ ಪಾಡುವ ನೆಕ್ಸ್ಟ್ ಎಂಕಲ್ ಪ್ಲೇಸಿಗೆ ಶಿಫ್ಟ್ ಆಗುದಿಲ್ಲ ರೈಡಿಂಗ್ ನನ್ನ ರೈಡಿಂಗ್ ಒಂಜಿ 1.5 hour ರೈಡಿಂಗ್ ಉಂಡು ಆಯ್ತು ನನ್ನ ಬಿಟ್ಟು ಒಂಜಿ 2-3 ಸ್ಟಾಪ್ ಉಪ್ಪುಂಡು ಅವು ಸ್ಕಿಪ್ ಮಲ್ಪುವ ಪಂಡ ಬೇತೆ ಪರ್ಚೇಸಿಂಗ್ ಉಂಡು ಗಂಗರಾತ್ ಅವೆಲ್ಲ ಮಂಡ್ಯ ಮಾರ ನಿತೇ ಬೇಗ ಪಿದಂಡಲ ಮೆರ್ನ ಒಂಜಿ ಕಟ್ಟುನ ಐಟಿ ಎಂಕಲಿಗೆ ಸಾಕ ಒಂದುಂಡು ಒಂದು ಪ್ಯಾಂಟ್ ಡೇ ಫಿಕ್ಸ್ ಮಲ್ಪ ಲೆಕ್ಕ ಮಲ್ತಂಡ ಭಾರಿ ಖುಷಿ ಎಂಕಲಿಗೆ ಒಂದೊಂಚೂರು ಭಾರಿ ಬಂಗ ಕೊರ ಒಂದಿಲ್ಲ ಮೇರು ರೈಡ್ ಗೈಡ್ ಅಡ್ಡಲ್ಲಿರ ಪನ್ನೊಂದಿಲ್ಲ ನೆಕ್ಸ್ಟ್ ಈಗ ಲೆಸ್ ಪೇರಿಗೆ ಬೇತಾಗಿಲ್ಲ ತುಗ ನಾನು ಇದಮುಟ್ಟ ಈತು ಲಾಂಗ್ ರೈಡ್ ಬೈದ್ದಿ ಫಸ್ಟ್ ಟೈಮ್ ಲೈಫ್ ನಮ್ಮ ರೈಡ್ ಬೈಕ್ ಬಿಡ್ತಿದ್ದಾರೆ ಅಣ್ಣ ಪಿರೋ ಹೊಡ್ಕೊಳ್ದು ಮಸ್ತ್ ಹೆಲ್ಪ್ಫುಲ್ ಐತಾರು ಎಂಜಾಯ್ ಎಲ್ಲ ಮಲ್ದಿರು ಅರ್ಡಕೇನ್ಗ ಏನನ್ಪ ರೈಡ್ ಇದಮುಟ ಭಾರಿ ಶೋಕ್ ರೈಡ್ ಸೇಫ್ಟಿ ರೈಡ್ ಭಾರಿ ಖುಷಿ ಆಂಡ್ ಡ್ರೈವರ್ ಅದೊಟ್ಟು ಹೋಗ್ಪಿರು ಬಕರಾಡ್ ಡ್ರೈವರ್ ಬಕರಾಡ್ ಎದುರು ಹೋಗ್ಪಿರು ಆಂಡ್ರ ಆಗಲ್ಲ ಅದೊಟ್ಟು ಹೋಗ್ಪಿರು ಬೇರೆ ಏನ್ ಅನ್ಪಿರು ನಮ್ಮ ಗಾಡಿ ಚಟ್ಟಿ ಮಾಡ್ತಿದ್ದೀರಿ ಆರು ಒರಿಯತ್ತನ್ನ ಸ್ಪೀಡ್ ಹೋಗ್ಪಿರು 100 ರೋಡ್ಲ ಹೋಗ್ಪಿರು ಮುಜ್ಜನಲ್ಲ ಅಂಚೆ ಬುಡ್ದು ಬೋರ್ ಹಾಕ್ತಿದ್ದಾರೆ ಪೊಡಿಗೆ ಐಕಾರೆ ಮದ್ದೆಡ್ ಮಾಡ್ತೀನಿ ಓಕೆ ಸಿ ಯು ಸೂನ್ ಇತ್ತೆ ಗಂಟೆ ಒಂಜಾಂಡ್ ಎಂಕಲ್ ವಿಭೂತಿ ಫಾಲ್ಸ್ ಬೈದ ವಿಭೂತಿ ಫಾಲ್ಸ್ ಹೋದ್ ಮೂಲೆ ಒಣಸ್ ಮಲ್ತದ ಬೊಕ್ಕ ಎಣ ಪಾಪ ಫಾಲ್ಸ್ ನೀರು ಬಚ್ಚಿದ ಹಾಕೊಂಡು ತಲೆ ಫಾಲ್ಸ್ ತಲೆ ಹೌದಾ ನೆಟ್ಟೆಡ್ ದರ್ಪಣ ಅನ್ ಮಾರೆ
ಅದು ನೀರು ನೀರು ಕಮ್ಮಿ ನಾನು ನೆಟ ಬರೋದು ನೀರು ಜಾಸ್ತಿ ಏನೇ ಪೂರ ನಡ ಪ್ರಜೆಗೆ ಒಂದು ಪೂರ ಪರ್ಮಿಷನ್ ಕೊಡ್ತಾನೆ ನೆತ್ತ ಮಿತ್ಲ ಗಾಡಿ ಬರ್ರೆಗೆ ರೂಟ್ ಲಾಯ್ಕೊಂಡು ದೆನ್ ವಿಭೂತಿ ಫಾಲ್ಸ್ ನೀಂದರೆ ಮನಸ್ಸಾಪು ನೀರು ತೊಂಡ ಬಟ್ ಎಂಕಲಿಗೆ ಟೈಮಿಂಗ್ ಶೆಡ್ಯೂಲ್ ಇಜ್ಜಿ ಬೊಕ್ಕ ಕೈಕಾರ್ ಬಚ್ಚಿದ್ಜಿ ಕುಂಟಿತ್ತಿಜಿ ಮೇಯ್ನ ಫೋನ್ ಬರೋಣ ಚಾರ್ಜ್ ಇತ್ತಂಡ ಜತ್ತ ಆತಿತ್ತು ಬರ್ತುಗು ಮಲ್ಲೆ ಇಜ್ಜಿ ಎಂಕಲ್ ಮುಲ್ತರದು ಯಾಣ ಪೋಂದುಲ್ಲ ನಿಯರ್ಲಿ ಒಂದು 15 ಫಾಲ್ಸ್ ಉಂಡು ಮಲ್ಪೊಲಿ ರೋಡ್ ಸೆನ್ಸ್ ಬಂದ ಮ್ಯಾಂಗ್ಳೂರ್ ಟು ಅಂಕೋಲಾ ಹೈವೇ ಬತ್ತಂಡ ಗೋಕರ್ಣ ಲೆಫ್ಟ್ ತಿರ್ಬೋದು ರೈಟ್ ಹಿಡ್ದು ಗೋಕರ್ಣ ಸೇಮ್ ಜಂಕ್ಷನ್ ಹಿಡಿದು ರೈಟ್ ಸೀದಾ ಬತ್ತಂಡ ಈಗೆಲ್ಲ ಶಾರ್ಟ್ ಕಟ್ ನಿಯರ್ಲಿ 46 ಕಿಲೋಮೀಟರ್ಸ್ ಉಂಡು 46 ಕಿಲೋಮೀಟರ್ಸ್ 30 ಕಿಲೋಮೀಟರ್ಸ್ ಬತ್ತಂಡ ಈಗಲಿಗ ರೈಟ್ ಸೈಡ್ ಯಾಣ ಫಾರೆಸ್ಟ್ ಏರಿಯಾ ತಿಕ್ಕೊಂಡು ಯಾಣ ಫಾರೆಸ್ಟ್ ಏರಿಯಾ ಸೀದಾ ಬತ್ತಡ ಅರೌಂಡ್ 14 ಗೂಗಲ್ ಮ್ಯಾಪ್ ಒಂದು ಪೂರ ಬರ್ಪುಂಡು ನಿಂಗೆ ಇಡೆ ಬಲ್ಲೆ ಕಾಲ್ ಸೆಟ್ ಉಂಡು ಅಂಡ ಬಂದ ಕೊಂಚ ಡ್ರೆಸ್ ಬಸ್ ಎಲ್ಲ ಗೂಗಲ್ ಮ್ಯಾಪ್ ಪಾಡಂ ಬತ್ತೀವಿ ಅಂಡ ಏಕಲ್ಲ ರಡ್ಡು ಜನ ಅಂಚೂರು ರೂಟ್ ತಪ್ಪು ಅಂದಿತ್ತೀರು ಅಂಡ ಎಂಚಲ ಬಲ್ಲಿ ಡ್ರೆಸ್ ಬಸ್ ನಿಂಚ ಪಿರಬ ಹೊಡ್ತಿ ಬೇಜಾರದ ಸಂಗತಿ ಗುಲ್ಪರಿ ಮಾಡ್ಕೊಂಡು ಈಗ ಟೈಮ್ ಒಂಚೂರು ರಿಸ್ಟ್ರಿಕ್ಷನ್ ಉಂಡು ಎಂಕಲ ಕತ್ತಲೆ ಹೊಡೆದು ಉಡುಪಿ ರೀಚ್ ಆವಡು ಇಜಿನ ಮೂಲ ಪೆತ್ತಲ್ ಮಸ್ತ್ ಇಲ್ಲ ರೋಡ್ ರೋಡ್ ಅಡ್ಡ ಬರ್ಪ ಉತ್ತರ ಕನ್ನಡ ಒಂಜಿ ಅವೊಂಜಿ ಭಯಂಕರ ಆನ್ ರೋಡ್ ಹೈವೇ ಪೆತ್ತಲ್ ಅಡ್ಡ ಬರ್ಪ ಅಂಚಾದ ಸ್ಟಿಲ್ ನೌ ವಾಚ್ ಎವ್ರಿಥಿಂಗ್ ಕತ್ತಲೆ ಹೊಡೆದು ಉಡುಪಿ ರೀಚ್ ಆವಡೊಂದಿಲ್ಲ ತೂಕ ಯಾಣ ಬೋದು ಆಂಡಲ್ಲ ಟ್ರೈ ಮಾಡ್ತಂದಿಲ್ಲ ಬೇಗ ಬೇಗ போனதில்ல ನೀರು ತಗೊಂಡಾಗ ಮಾತ್ರ ಮೀಕಂದ ಆಂಡ ಅಲ್ಪ ಸೆಕೆಲ ಅಂತು ಅಂಡ ಡ್ರೆಸ್ ಇತ್ತಿಚ್ಚು మరి ఆ మిడ్లో సిక్కుంది నీకు ಹಲೋ ಹೌ ಆರ್ ಯು పోతాను ಜೋರ್ ಬಡಾತ ಎಂಕಲಿತ್ತೆ ಒಂದು ಯಾಣ ರೀಚ್ ಆಯ ಯಾಣ ನನ್ನ ಟ್ರೆಕ್ಕಿಂಗ್ ಉಂಡು 2 ಕಿಲೋಮೀಟರ್ ನಡ ಬರುಂಡು ಅಂಡ ಎಂಕಲು ಅರ್ಧ ಕಿಲೋಮೀಟರ್ಗೆ ಅಂಡ ಎಂಕಲು ಒಂಜಿ ಮಿಸ್ಟೇಕ್ ಮಲ್ತ ಅಲ್ಪ ಒಂಜಿ ಹೋಟೆಲ್ ಇತ್ತು ವಿಭೂತಿ ಫಾಲ್ಸ್ ಅಲ್ಪ ಅಲ್ಪ ಒಣಸ್ ಮಲ್ಪ ಬಂದೆ ಮೂಲ ಒಣಸ್ ಮಲ್ಪ ಬಂದು ಬತ್ತ ಮೂಲ್ತುವನ ದಾಲ್ ಅಜ್ಜಿ ಚುಕ್ಕಿದ್ದೀನಿ ಒಂದಿಲ್ಲ ಹೋಟೆಲ್ ನಾನು ಅಡಿಗೆ ಬೋರ್ಡು ವಾಪಸ್ ಅವೇ ರೋಡ್ ಕೂಡ ವಾಪಸ್ ಬೋರ್ಡು 1 ಕಿಲೋಮೀಟರ್ ಆಫ್ ರೋಡ್ ಉಂಡಾಯ್ತು ರೋಡ್ ಕಮ್ಮಜ್ಜಿ ಎಂಕಲು ಇನ್ನು ಏರ ಎಂಕಲೆಟ್ ಕರೆಕ್ಟ್ ಮೀತು ಜೇರ್ ಇನ್ನು ಪೋಯಿನ ಪೂರ ಟ್ರೆಕ್ಕಿಂಗ್ ಸಿಕ್ಕೊಂದುಂಡು ಮೋಸ್ಟ್ ಒಮ್ಮೆ ಆದ್ರ ಗೈಡ್ ಎಂಕಲ ಸೂಪರ್ ಆಯ್ ಎಂಕಲ ಗೈಡ್ ಕುಕ್ಕು ಪೂರ ಒಮ್ಮೆ ಕರೆಕ್ಟ್ ಗೈಡ್ ಮಾಡ್ತಂದು ಪರ್ಫೆಕ್ಟ್ ಜಾಗ ಟ್ರೆಕ್ಕಿಂಗ್ ಮಾತ್ರ ಇನ್ನು ಕಾಂಡ ದಿಂಚು ಶುರು ಆತ ಟ್ರೆಕ್ಕಿಂಗ್ ಪ್ಲೇಸ್ ಟ್ರಕ್ಕಿಂಗ್ ಅಂಡ ದರ್ಶನ್ ಎಂಚ ಟ್ರೆಕ್ಕಿಂಗ್ ದರ್ಶನ್ ನಾಳೆ 2 kg ಸಪ್ರಾತಿ 2 kg ಸಪ್ರಾತಿಗೆ ಎಂಕಲ್ಲಿ ನೀ ಮಧ್ಯಾಹ್ನದ ಒಣಸಿಗೆ ಉಂದಿ ಗತಿ ಟ್ರೆಕ್ಕಿಂಗ್ ಮಾಡ್ಬೋದು ಒಂಜಿ ನೆನಪದಿಲ್ಲ ಯಾವಲ್ಲ ಬೈಕ್ದ ಕೀ ಒಂಜಿ ಬಿಡ್ದು ಬರೋಡ್ಚಿ ಇದನ್ನ ಇಂಚ 2 ಸರಿ ಟ್ರೆಕ್ಕಿಂಗ್ ಮಾಡ್ಬಿಡ ಅರ್ಧ ಕೂಡ ಕೀ ಸಿಕ್ಕಣ 2 ಸರಿ ಪೋದ್ ಬತ್ತೆ ಎಕ್ಸ್ಟ್ರಾ ಉಂಡಾ ಅವು ಉಂದ್ಯಾ ಏನೋ ಋಷಿ ಏನ ಒಂದು ಕೊಡ್ತೀನಿ ಶಾಪ ಕೊಡ್ತೀನಿ ಅವರಿಗೆ ಮೋಹಿನಿ ಅವು ಬಕ್ಕ ಒಂದು ಆತೀನಿ ಭಸ್ಮ ಆತೀನಿ ಹಾಂ ಒಂದು ಆಯ್ತು ಒಳ್ಳೆ ಗಾಲಿ ಕೇವು ಮಿತ್ತವರೆಗೇನು ಸಾಕಾಪಿನಿ ಆಗಲಿ ಓ ಮಿತ್ತವರೆ ಆಗಲಿ ಬರುವ ಗೊತ್ತಜ್ಜಿ ಮಾರೆ ಅವು ಅಂಚಿಡ್ ಬರ್ರ ನಾನು ಆಯ್ತು ಆಯ್ತು ಟ್ರೆಕ್ಕಿಂಗ್ ಟ್ರೆಕ್ಕಿಂಗ್ ಬರ್ರ ಒಂದು ಕೊಂಡಿರುತ್ತ 10 ಕಿಲೋಮೀಟರ್ ಅಂಡಿಗಿತ್ತು ಆಯ್ಕೆ ಬರೋಣ ಒಂದು ಕೂಡ ನಿಜ
ಸೂಪರ್ ಅನ್ನೋದಾ ವಾವ್ ನಮ್ಮ ಪೋಯಿನ ಪೂರ ಪ್ಲೇಸ್ ಪೂರ ಪರ್ಫೆಕ್ಟ್ ಸೂಪರ್ ಟೂರ್ ಸೂಪರ್ ಪ್ಲೇಸ್ ಅಂಡ ಅವು 40 ಕಿಲೋಮೀಟರ್ ಅದು ಆಫ್ ರೋಡ್ ಮಾತ್ರ ಬಾರಿ ಪೊರ್ಲುದು ಬಾರಿ ಪೊರ್ಲುದು ಆಫ್ ರೋಡ್ ಬತ್ತೆಡ್ ಒಂಜಿ ರೋಡ್ ರಿಪೇರಿ ರೋಡ್ ಒಂಜಿ ರಿಪೇರಿ ಮಲ್ಪಡನ್ನ ನೆಟ್ಟೇರನ್ನ ಎಮ್ಮೆಲ್ಲೆ ಮಗಿ ಮಗಳು ಮೊಮ್ಮಗಳು ಏರ್ನ ತಂದ ಒಂಜಿ ರೋಡ್ ಒಂಜಿ ತೂಲಿ ಕಡಪುಡು ತಪ್ಪು ಅವೇನೊಂಜಿ ರಿಪೇರಿ ಮಾಡ್ತು ಕೊರ್ಲಿ ಮಸ್ತ್ ಜನ ಕೆಟ್ಟ ವಿಭೂತಿ ಫಾಲ್ಸ್ ಟು ಯಾಣದ ರೋಡ್ ಮಸ್ತ್ ಹಾಳಾತಂದು ಅವು ಬರ್ಬೋದು ಕುಡಂಜಿ ಬರ್ಬೋದು ಬಾರೆ ದೇವಸ್ಥಾನ 3 ಗಂಟೆಗೆ ಓಪನ್ ಇತ್ತನಲ್ಲ ಅರ್ಧ ಗಂಟೆ ಉಂಡು ಓಪನ್ ಅವರೇ ಈಗ ಒಂದು ತಿರ್ತಡು ಕುಡಂಜಿನ ಸ್ಟೆಪ್ಸ್ ಉಂಡು ಅಡಿಗೆ ಪೋತು ಒಡೆ ಪೋಪನ್ ಗೊತ್ತು ಜವ ಕುಡಂಜಿ ಪರ್ವತ ಉಂಟು ಮೋಸ್ಟ್ಲಿ ಅಡೆ ಪೋಪನ ನಮ್ದು ಪೋಯಿ ಈಗ ತೂಲಿ ಈಗ ಪ್ಯಾರಡೈಸ್ ಬಂದಾಗ ಕೆಂಪು ಇತ್ತ ಮುಲ್ ಕಪ್ ಆತನಿಗೆಲ್ಲ ಶಿವ್ ಅಂದಲ್ಲಿ ಕ್ಲೈಮೇಟ್ ಅಂತ ಎಂಟು ಶೂ ಕೆಂಪಾತು ನಾನು ಮುಗಲುಂಡು ಮಾತ್ರ ಎಕಡೆ ಮುಗಲಾಂಡು ಮುಗಲುಂಡು ಮಲ್ಲೇಜಿ ಬೇಕತ್ತೊಂದಲ್ಲ ಚಂಡ್ಯಾಕ ಓ ಹಂಗೊಂಜಿ ಓದಲೆ ಬಾರಿ ಖುಷಿತ ಓದ್ ಬನ್ನಾಗಲೇ ಓದರೆ ಅವನು ನನ್ನಿಂದ ಬೇಸಿಗೆ ಮಳೆ ಚಳಿಗಾಲ ಬರುತ್ತದೆ ಮರ ಉಳಿಸಿ ಮತ್ತೆ ನೀವು ದರ್ಶನ್ ನಿನ್ನ ಟ್ರೆಕ್ಕಿಂಗ್ ಅಭಿಪ್ರಾಯ ಏನುಂಡು ನಾನು ಇದ್ದೂರ ನಡದಿ ನಿನ್ನೆ ಫಸ್ಟ್ ಅಂತ ಲೈಫ್ ಒಂಜಿ ವರ್ಷದ ಅವರನೇ ನಡತೆ ಲೈಫ್ ಫಸ್ಟ್ ಅಂತ ಭಾರಿ ಸಂತೋಷದ ವಿಷಯ ನನ್ನ ಲೈಫ್ ಈತ ನಡದಿದ್ದ ಮುಟ್ಟ ಒಂಜಿ ದಿನ ಈತ ನಡದಿನ ಇಜ್ಜ ಅಂದ್ ಮೋಸ್ಟ್ಲಿ ಆತ ನಡತೆ ನಡಪೆ ಅಕ್ವಿಲ್ ಅಕ್ಕಿಲವರೆಲ್ಲ ಅವರು ಲೆಸನ್ ಬರ್ತಿತ್ತು ಅಂಚಿನ ತೋಜುಣ ಎಂಗಲಿಗೆ ಎಂಗಳ ಬೈದು ಜೀವನದಲ್ಲಿ ಬಟ್ ವೈದಿನಕ್ಕರೆ ಎಂಗಲ ಲೆಸನ್ ಬಂದಿಲ್ಲ ಗೈಡ್ ಆಯ್ತು ಅಡೆ ಪೋಯಿ ಒಂದ್ಸಲ ವೈದು ಜಿನ್ಪೆ ಫಸ್ಟ್ ಟೈಮ್ ವೈದು ನಿನ್ಪೆ ಅಂಡ ಪೂರ ಗೊತ್ತಿನ ಲೆಸನ್ ಬಂದಿಲ್ಲ ಗೈಡ್ ಎಂಗಲ ಒಲ ಬತ್ತುಪ್ಪೆ ಲವ್ ಅವ್ರ ನೋಡಿ ಪಂಡ್ರವನ್ ಇದು ಮುಟ್ಟೊಂಜಿ ಐನ ಆಜಿ ಲವ್ ಆಂಡಂದ ಈಗ ಉತ್ತರ ಕನ್ನಡಗೂ ಆಲ್ಮೋಸ್ಟ್ 3 to 4 times ಹೋಯ್ದ ಆಂಡ ಬೈದಿನ 4 times ನ ಮುರುಡೇಶ್ವರಗೆ ಅವೇನ್ ಬಿಡ್ದು ಓಪ್ರೇಸ್ಲ ದುಮ್ಲ ಪೋತಿರಲ್ಲ ಉತ್ತರ ಕನ್ನಡದ ಸ್ಟಾರ್ಟಿಂಗ್ ಆತ ಉಡುಪಿಗೆ ಬರ್ಬಿಡು ಒಂದು ಮಾರಿ ತೀರ್ಥ ಅಡೆಮಿಟ ನಡ್ತೋದು ಮಾರಿ ಪಾರ್ಕಿಂಗ್ ನಕಲೇನ ಕಾಡದ ಕೇವದಕ್ಕೆ ಹೆಜ್ಜೆತ್ತೊಂದು ಹತ್ತು ಒಂದು ಬೆಟ್ಟದ ಉಲ್ಲ ಬೋರೆ ಆಪಣಿ ಅವು ಮೂಲತ್ತ ಅಂದ ಅವಲ ಅಂದ ಮೂಲತ್ ಯಾನು ತೂತೆ ಮಾರೆ ಕೆಲವರು ಬೋದಿನ ದೇವಸ್ಥಾನವಾಗಿರುತ್ತದೆ ಭಕ್ತಾದಿಗಳು ಇಲ್ಲಿ ಸ್ವಚ್ಛತೆ ಕಾಪಾಡಿ ಶಾಂತತೆ ಕಾಪಾಡಿ ಗುಹೆ ಒಂದು ಸ್ಟೆಪ್ ಉಂಡು ಮುಂಚೆ ಊರಿ ಸ್ಟೆಪ್ ಉಂಡು ನೆಟ್ ಹಾಂ ಸ್ಟೆಪ್ ಉಂಡು ಇಲ್ಲ ಈಗ ಹಂಚಿಡ್ತೀವಿ ಒಂದು ಬೋರಿ ಪೋಯ್ ಐ ಥಿಂಕ್ ಇಟ್ಸ್ ಲವರ್ ಸ್ಪಾಟ್ ದೇವಸ್ಥಾನ ಕುದರ್ ಬರೀತೀರಿ ಡಿಫಿಕಲ್ಟ್ ಏರಿಯಾ ಒಂದು ತಿರ್ತ ಪಾರ್ಕಿಂಗ್ ಬೋತ್ ಹೋಗಿ ಒಂದು ಜಾಲಜ್ಜಿ ಖಾಲಿ ಪಾರ್ಕಿಂಗ್ ಮಾತ್ರ ಕೂಡ ಮೆತ್ತು ಹೋಗಿ ವಾಪಸ್ ಬತ್ತಿನ ಅಡಿಗೆ ದೇವಸ್ಥಾನದ ಅಡಿ ಒಂದು ಡಿಸೈನ್ ಮಲ್ದಿನ ಹಾಕೊಂಡು ಮಾರೆ ಭಯಂಕರ ಡಿಫ್ರೆಂಟ್ ಉಂಟು ಇನ್ನು ಬಂಡ ಭಯಂಕರ ಡಿಫ್ರೆಂಟ್ ಮಲ್ದಿರು ಮಿತ್ತಿಲಿ ಒಂದು ಮಲ್ದಿಲ್ಲ ಕೆಜ್ಜಿ ಮಾತ್ರ ಒಂದು ಯಾವ ಮಿಡ್ಲು ಕಲ್ಲಿಗೆಲ್ಲ ದೀತಿಲ್ಲ ಕೊಂಡು ಮಾರೆ ಮಿತ್ತ ನೆಕ್ಕ ರೌಂಡ್ ಬರ್ರೆ ಅಪ್ಪಂಗೆ ಕೇಳ್ದು ಉಲ್ಲ ಹಿಡ್ಬೋದು ಹಂಚಿಡ್ದು ಬರ್ರೆ ಅಪ್ಪಂಗೆ ನೆಕ್ಕ ಉಲ್ಲ ಹಿಡ್ದು ಬರ್ಪ ಬಟ್ರೆ ಅವ್ಳು ಸ್ಟೋರಿ ಬರೋಕೇನು ಬತ್ತೆ ಸ್ಟೋರಿ ಇತ್ತ ಎಡಕ್ಕೇನ್ಗೆ ನಮ್ಮ ಸ್ಟೋರಿ ಏನ ಸ್ಟೋರಿ ಏನ ಸ್ಟೋರಿ ಕನ್ನಡ ಬಂತ ಬೇಜಾರು ಕೊಡ್ಸಿ
ಒಂದು ಆ್ಯಕ್ಚುಲಿ ಸ್ಟೋರಿ ಪಂಡ ನಿಕ್ ಪುರಾವೆ ಬಂದು ಏನಾದಿದ್ರೆ ಪುರಾವೆ ಏನಾದರೂ ದಾಖಲೆಗಳಿದ್ರೆ ಕನ್ನಡ ತುಳು ಪನ್ನಲ್ದ ಅವು ಕೆಲವು ಪರ್ಟಿಕ್ಯುಲರ್ ಬಂದಿದೆ ಟ್ರೈ ಮಲ್ಪ ತುಳುಟ ಪುರಾವೆ ಒಂಜಿ 800 ವರ್ಷದ ಪಿರೋದ ಒಂದು ಪುರಾವೆ ತಿಕ್ಕಿಡಿದೆ ಐಟ್ ಹಿಡಿದ ನಂತರದ ಪುರಾವೆ ದಾಖಲೆ ಪಂಡ ನಾಡೊಂದುಲ್ಲೇರು ಪಂಡ ಒಂದು ಯುಗ ಸುರುತ ಯುಗೋಡ್ದೆ ಇತ್ತಿನ ಒಂದು ಪ್ಲೇಸ್ ಒಂದು ಪ್ಲೇಸ್ಡ್ ಒಂದು ಇತ್ತ ಲಿಂಗ ಪೂಜೆ ಮಲ್ಪೂಜಾರ ಶಿಲೆ ಒಂದುಂಡು ಅಂಚನೆ ಪೂಜೆ ಮಲ್ತೊಂಬರಂದಿಲ್ಲ ಪರಂಪರ ಅದೇ ಸೇಮ್ ಅವೇ ರುಟೀನ್ ಅದು ಇದೆ ಅವು ಉದ್ಭವ ಪಂಡ ದೇವಿನ ಉದ್ಭವಸ್ಥ ಮುಂದಿಗೆ ಒಂದು ನಮ್ಮ ಐತೆ ಉಲಯ ಪೋಯ ಅದಕ್ಕೆ ನೆಟ್ಟು ಶಿವಪಾರ್ವತಿ ದುಂಬುಡ್ಜಿಂಚಿ ನೆಲೆ ಆತಿನ ಅವು ದೇವಿನವೆ ಐತಲ್ಲ ಇಟ್ಟು ರೆಗ್ಯುಲರ್ ಪೂಜೆ ಆಪುಜಿಗೆ ಪರ್ಟಿಕ್ಯುಲರ್ ಅದು ಒಂಜಿ ದಿನ ಪೂಜೆ ಎತ್ತಂಡ ಐಟು ಪೂಜೆ ಮಲ್ಪೋರಿಗೆ ಬಟ್ ಜಾಸ್ತಿ ಉಲ ಇಜ್ಜಿಗೆ ಸ್ಟೆಪ್ ಪೋರೆ ಉಂಡು ಐಟು ಪೂಜೆ ತಿನ್ನ ಉಲೇ ಬಿಡ್ಪೇರು ನೆಟ್ ಪರ್ಟಿಕ್ಯುಲರ್ ಅದು ವರ್ಷಡು 3 to 4 ಡೇಸ್ ಓಪನ್ ಆಪುಂಗೆ ಒಂದು ಪಾರ್ವತಿಲ ಶಿವಲ್ಲ ಆಗಲಿ ಉಳ್ಳೇರೆ ಬಂದು ಇತ್ತರ ನಂಬೊಂದಿಲ್ಲ ದುಂಬುಲ ನಂಬುವರಿಗೆ ಶೇಪ್ ಸಾಲಿಡ್ ಉಂಟು ಪಂಡ ಒಂಜಿ ಸಜೆಸ್ಟ್ ಮಲ್ಪುನು ಒಬ್ಬೇ ಪ್ಲೇಸ್ ಪೋಂಡ ಅಲ್ತ ಪಿರೋದ ಏನು ವಿಷಯ ಉಂಡು ಅವು ತೆರಿಂದ ಬಾರಿ ಲಾಯ್ಕ್ ಗೋಕರ್ಣ ಪೋಯ ಅಂಕಲ್ ಅವು ಗೋಕರ್ಣಡೆ ಬುಧರ್ಡೆ ಉಂಡು ಗೋವಿನ ಕಿವಿ ಬಂದು ಗೋವು ಆಕಾರದ ಕಿವಿ ಅಂಚ ಬರ್ಕೊಂಡು ಅవి ಸ್ಟೋರಿನ ಫಾಲೋ ಮಾಡ್ತಾ ಪೋಂಡ ನಿಂಗೆ ಪೋಯಿನ ಜಾಗ ಸಕ್ಸಸ್ ಆಗ್ತಾನೆ ನಮ್ದು ಏನಲ್ಲ ಜೈ ಹೋ ಕೋಲ್ಡ್ ತಿಲ್ಲ ಮತ್ತೆ ಮಸ್ತ್ ಕೂಲ್ ಉಂಡು ಕೂಲ್ ಆಫ್ ಫ್ರಿಡ್ಜ್ ಬೋರ್ಡ್ ಇಜ್ಜು ಒಂಜಿ ಕೂಲ್ ಬರ್ರೆ ಅವ್ರು ಫ್ರಿಡ್ಜ್ ಇಜ್ಜಿ ಆಂಡ ಕೋಲ್ಡ್ ಡ್ರಿಂಕ್ಸ್ ಮಸ್ತ್ ಕೂಲ್ ಇತ್ತೇನೆ ಅದ್ರ ಬಂದ್ಕರೆ ಒಂದು ವೆದರ್ ಅಂಚಕ್ಕೆ ಅವು ಇನ್ನು ಅಂಟು ಬಸ್ ಇತ್ತು I love you all. ಇಂಡಿಯಾ ಶಿವರಾಜ್ ಕುಮಾರ್ನ ಬಿಚ್ಚಾಡ ಕಲ್ಕುವೆ ಮಾರ ಕೂಡ ಏನುಂಡು ರಂಜಲ್ ಬಾದೇಡ ಮೂಲೆಯಾ ಅವಿನ ಹೂ ಪಿಕ್ಚರ್ ಕೂದಣ್ಣ ಶೇಪ್ ತೋಜು ಮಲ್ದಿ ಮಕ್ಕನ ಸೃಷ್ಟಿ ಯಾವಣ ಪಾಯಿಂಟ್ಸ್ ತುಲ ಚುಪ್ ಚುಪ್ದ ಅವ ಅದು ಕಟಿಂಗ್ ಮತ್ತು ನೆಟ್ ಪಾಯಿಂಟ್ಸ್ ಉಂಡು ನೆಕ್ಸ್ಟ್ ನೆಟ್ ತುಲ ಉಳ ಇಂಚ ಕೊರ್ನಗಳ ಶೇಪೇ ಓದಿ ನಿಂತ್ಬೋದು ಟಾಪ್ ಆಫ್ ಒಪ್ಪೊಡೆ ಅಂತ ಜ್ವಾಲಾಮುಖಿದ ಪರ್ವತ ಇಂಚೆ ಒಂದು ಮಲ್ದಿರೋ ಜ್ವಾಲಾಮುಖಿ ಉಂದಾಪಣತ ಐಟ್ ರಟ್ಟುನ ಒಂದು ಜ್ವಾಲಾಮುಖಿದ ಲಾವಡಾ ಸಿಂಗ ಬಟ್ ದಾಲ ಉಪ್ಪು ಬಂದ್ರೆ KGF ಅಭಿಮಾನಿ ಬಳಗ ಈಗಲ ಮಾರ್ನಿಂಗ್ ಡೆಸ್ಟಿನೇಷನ್ ಒಲ್ತದ್ದು ಸ್ಟಾರ್ಟ್ ಮಾಡ್ದೆ ಅಲ್ತಿರ್ದೆ ಎಂಡಾಣಿಗನ ಟೂರು
and Gokarna to back to Kaipunjal. Let's go. Orma and ankle ready and ankle fine. Safe ad poya, safe ad batta. Thank you. Idamutta watch maltine next nanal watch maltonu play. Let's see you soon.